ಸೊ ಫೈನಲಿ ನಾನು ಊರಿಗೆ ಬರ್ತಿದ್ದಾಡಿ. ಗುಡ್ ಮಾರ್ನಿಂಗ್. ಸೊ ಇನಿ ಯಾನ್ ದೂರ ಪೋರೆ ಪುದರೊಂದುಲ್ಲೆ ಗೊತ್ತುಂಡೆ ಎಂಕುಲಿನಿ ಟೆಂಪಲ್ ಪೋಪಿನಿ ದಾಯಪಂಡ ಯಾನ್ ಬತ್ತಿನೇರ್ದಿಂಚಿ ಟೆಂಪಲ್ ಪೋತುಜಿ. ಸೊ ಟೆಂಪಲ್ ಪೋದು ಬರ್ಕ ಬಂದು ಬೊಕ ಅಲ್ಪ ಟೆಂಪಲ್ ಪೂರ ಆವೊಂದುಂಡು. ಸೊ ತೂತು ಬರ್ಕ ಅಂದು ಇತ್ತೆ ಯಾನ್ ಪಿದರ್ದೆ. ಸೊ ನನ ಟೆಂಪಲ್ಗೆ ಪೋಪೆ ಯಾನ್. ಎನ್ನ ಲಗೇಜ್ ಪೂರ ಪ್ಯಾಕ್ ಆಂಡ್ ಅರ್ಜೆಂಟ್ ಪ್ಯಾಕಿಂಗ್ ಮಲ್ತಿ ನಾನು ಎಂಕ್ ಇನಿಯೇ ಊರಿಗೆ ಪೋರೆಗ್ ಅಂಚ. ಸೊ ಫೈನಲಿ ನಾನು ಊರಿಗೆ ಬರ್ತಿದ್ದಾಡಿ. ಸೊ ಅರ್ಜೆಂಟ್ ಪಿದೊಡ ಅಂಡ್ ಎಮರ್ಜೆನ್ಸಿ ಪಿದಡ್ನಿ ಅಂಚುಗುಲ್ಲೆ ಇನ್ನೇ ಪ್ಯಾಕಿಂಗ್ ಮಾಡ್ತೀನಿ. ಇನ್ನೇ ಪಿದಾಡಿ ಮತ್ತೆ ಇನ್ನೇ ಪ್ಯಾಕ್ ಮಾಡ್ತೀನಿ. ಇನ್ನೇ ಪಿದಾಡಿ ಫಸ್ಟ್ ಟೈಮ್ ಬಂದು ಇನ್ನೇ ಪ್ಯಾಕ್ ಮಾಡ್ತೀನಿ. ಇನ್ನೇ ಪಿದಾಡಿ ನಾನು ಸ್ಟೇಷನ್ ಹೋದು ಟ್ರೈನ್ ಕತ್ತದು ಕಾನಾಗ್ ಹೋದು. ಸೊ ಸ್ಟೇಷನ್ ಬತ್ತನೆ ಕಲ್ಲ ಮಾಮೂಲಿ ರವಲೆ ಸ್ಟೇಷನ್. ಎಂಕಲ್ ತಾಣ ಬತ್ತ ತಾಣ ಸ್ಟೇಷನ್ ಎಂಕಲ್ಲ ಟ್ರೈನ್ ಏತ್ ಗಂಟೆಗೆ ಟ್ರೈನ್ ಮೂಜಾರೆಕ್ ಟ್ರೈನ್ ಇತ್ತ ಗಂಟೆ ತಾಂಡ 2:45 ಬೇಗನೆ ಬರ್ತದೆ ಅಂತ. ಮಿಡಲ್ ಸೀಟ್ ಕೊಡ್ತಿರ್ತಾರೆ. ಮಿಡಲ್ ಸೀಟ್ तू आता त्या आतल्या सीटवर बस. त्याला तू वर जाजी हाँ फोन केलता यार मेरे को ऑनलाइन का पार्ट का कनेक्शन है ना जवादी मिडिल सीट अपर सीट इंका मिडिल सीट को 500 इंका जिला अपर सीट इस्ते मिडिल सीट ओके फंडे हस्बैंड दुड्डु पोयेदु अरेंज कोडी पोपे अरेंज कोडी पोये. ठीक है 16 hours ಜರ್ನಿ ಇತ್ತು. ಈಗ ಮೇನ್ ವಿಡಿಯೋ ಶೇರ್ ಮಾಡ್ತೀವಿ. ಮತ್ತು ಊರಿಗೆ ಹೋದಾಗ ಊರಿಗೆ ಹೋಗ್ಬೇಕು. ಫೈನಲಿ
ಉಡುಪಿಗೆ ಬರ್ತಾ ನೆಕ್ಸ್ಟ್ ಸ್ಟಾಪ್ ಮುಲ್ಕಿ ಮೆಗ್ಗೇನು ಬರ್ಬೇಕಂದ್ರೆ ಸೊ ನಾನು ದುಂಪು ಉಡುಪಿ ಡುಂಬತ್ತೆ ನಾನು ಮುಲ್ಕಿಗೆ ಬರ್ರೆ ಒಂಟೈತೆ ಸೊ ಬೇಗ ಬರ್ತೀನಿ ಟ್ರೈನ್ 6 ಗಂಟೆಗೆ ಉಡುಪಿಗೆ ಹೋಗಿ ಆ್ಯಂಡ್ ಮುಲ್ಕಿ ಬರ್ತದೆ ನನ್ನ ಜಾಗ್ತೀನಿ ಎನ್ನ ಮೆಗ್ಗೆ ಬತ್ತೆ ಇತ್ತ ಯಾನು ಇಲ್ಲಾಗ ಪೋವೊಂದುಲ್ಲ ಸೊ ಮುಂದೆ ಎನ್ನ ಕಿಂಜ ಮಿನಿ ಜರ್ನಿದ ವ್ಲಾಗ್ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಅದು ಬಿಟ್ಟ ಮಾತ್ರೆಗಳ ಟೇಕ್ ಕೇರ್ ಬಾಯ್ ಬಾಯ್